ಜನ ಸೆಂಟಿ ಮೀತೆ ನಾ ಕುಜಾ ಚಂಡಿಂಡು ತುಲ ನಾನೇ ಬರೀ ಎರಡು ಜೋಕ್ಲ ತಾಪಣದು. ಯಬ್ಬಾ ತುಮಂದು ಅಪ್ಪನ ಅಂಚಿನ ಐಸ್ ಕ್ರೀಮ್ ದಾಲ ಎತ್ತನ ಬರ್ಲಿ. ಹೇ ಪ್ರಭು, ಹೇ ಪ್ರಭು, ಹೇ ರಾಮಕೃಷ್ಣ, ಚಮಚ ತಿನ್ಪುನಿ ಕಾರ್ನೆಟ್. Hi guys, welcome back to my YouTube channel. ಇನಿ ಶಿವರಾತ್ರಿ, ಮಾತೆರೆಗ್ಲ ಹ್ಯಾಪಿ ಶಿವರಾತ್ರಿ. ಅಂಚ ತರೆಕ್ಪುರ ಮೀದು ನಾನು ಪಿದಾಡು. ಅಂಚ 15 ಗಂಟೆ ಒಂದು ಬರ್ತೇನೆ. ಜನನ ಪಂಡಲ್ 16 ಗಂಟೆ ಪೋಯಿ ಬಂದು 16 ಗಂಟೆ ಬರ್ಪೆ ಬಂತಲ್ಲ ಪಿದಾಡ್ದು. ಅಂಚ ಏನು ದಾದ ಮನ್ಪೆ ಪಂಡ ನನ್ನ ಡ್ರೆಸ್ ಉಂಡು. ಏಪಲ ಕುರ್ತಾ ಸೆಟ್ ಕುರ್ತಾ ಪಾಡೊಂದು ಪೋದು, ಬಾಕಿದ ಡ್ರೆಸ್ ಪೂರ ಅವ್ಲು ಗೋಡ್ರೇಜ್ ಇಡೆ ಉಂಡು. ಐಕ್ ಕಂಫರ್ಟೇಬಲ್ ಆಪ್ನೆ ಏಪಲ ಅವ್ವೆ ಅತ್ತ, ಕುರ್ತಾ ಸೆಟ್ ಚೂಡಿದಾರ ಅವೇ ಪಾಡೊಂದು ಪೋಯರೆ. ಮೂಲು ಲಂಗರ್ ಹಾಕಿ ಮತ್ತು ಅಂಚೆನೆ ಉಂಡು. ತೂಕನೆಟ್ ಹೂವಂಡ ರೆಡ್ಡೆಟ್ ಒಂಜೇನು ಪಾಡೊಂದು ಪೋಪೆ. ಇನ್ನೊಂಜಿ ಉಂಡು. ನನ್ನ ಸ್ಟಿಚ್ ಬಿಚ್ಚಾವಡತಿ ಟೈಟ್ ಅವನಿ. ಏಪ ನಾ ಒಂಜಿ 3 ವರ್ಷನದ ಅಣ್ಣನ ಅಂಗಿಗ್ 2 ವರ್ಷ ದುಂಬು ಪಾಡ್ದಿಪ್ಪೆ. ಇದು ಕಂಚೆನೆ ಇತ್ತನೆ. ಐಕೆ ಐತ ಸ್ಟಿಚ್ ಬಿಚ್ಚವಡವು. ನಿಕ್ 100 ವರ್ಷ ಆಯಸ್ಸು. ನಾನು ಬ್ಲಾಗ್ ಮಂತೊಂದಿತ್ತೆ, ಅದನ್ನ ಗೊತ್ತಾಗ್ತದೆ ಕುಜಲ್ ಕಟ್ಟಾರೆ. ಏನ ವೈರಸ್ ಅವು ಉಂಟು ತರೆತ ಚಂಡಿ ಪೋಪುನದು ಬೇಗ. ಅವೇನ ತೊಟ್ಟಿರಿ ಗೋಳಿ ವಚನ. ಗೋಳಿ ಬಾಜ, ಆ ಗೋಳಿ ಬಾಜದ ವಿಡಿಯೋ ಫೇಮಸ್ ಆಯ್ತು ಕಾಲೇಜ್. ಅಂದ. ಹೆಚ್ಚಿನ ಕೂತಿ. ಸೆಂಟ್ ಪೂರ ವಾಡಂದ ಇದತಾ. ದೆಪ್ತನ ಮರ್ಯಾದಿ. ಓ, ಈ ಮೀತಿ ಜನ ಸೆಂಟಿ. ಮೀತೆ ನಾ ಕುಜಾ ಚಂಡಿಂಡು ತುಲ. ಇಂದೆಂದು ಡ್ರೆಸ್ ಶೋಕಿಜ್ಜ? ಆಲ ಗಿಫ್ಟ್. ಆನಿ ಬರ್ಡೇ ದಪ್ಪ ಕೊಡ್ತೀನಿ ಅಡೆಗೆ ಡ್ರೆಸ್. ಅವು ಮೀಶೋಡ್ ತಂದೀನಿ, ಸೋಕು ಉಂಟು. ಈಗ ಇಸ್ತಿರಿ ಮಲ್ಪೊಡು ಚೂರು, ಇಸ್ತಿರಿ ರೇಟಿಗೆ ಇಜ್ಜ ಅನ್ನೋದ. ಇಸ್ತಿರಟಿ ಆಳಾತು ಸಿಯ. ಆಲಾತು ನಾಲ್ ಮಂತದಲ್ಲಿ ಮುಕ್ಕು ತಿಂತಾಳೆ ಇಸ್ತಿರಿ ರೇಟಿಗೆ. ಉಂಡು ಅಪ್ಪ ಯಾರು? ಮುಕ್ಕು ತಿಂತೀನಿ. ಇಸ್ತಿರಿ ಆಡ್ತೀನಿ. ಎಂಚದ ಕುಜಲ್ ಕಟ್ಟುನಿ? ಊರಾಗಿ ಆಟದಿತ್ತದ ಸೀರೆ. ಯಾಬಾ. ಈ ಪ್ಲೇಸ್ ತೋರ. ನಿನ್ನ ತಾರೆ ನೀ ಇದೀಗ ಬೋಡಿ ಅಪ್ಪ ഞാൻ ಕಟ್ಟು. ಸೋಕು ಬೇಗ ಮೀ ಉಂಡದಲ್ಲ ಕುಜಲ್. ಮೀತಿ ಜೋಡ್ ಪಣ್ಣು ಏರಿಯಾ ಉಂಡು. ಮೀತ ಮೀತ ನನ್ನ ಬ್ಯೂಟಿಷಿಯನ್ ಮಾಡಿ. ಎಡ್ಡೆ. ಏತು ಜನ ಉಡ್ಲಿರತ್ತ ಮಾರಾಯಿತ್ತೆ. ಎಡ್ಡೆ ಬೇಲ ಅದ. ಎಡ್ಡೆ ಕೆಲಸ ಏತ್ ಬೊಮ್ಮನ್ ಬಿಟ್ಟು ಏರೇರು ನಮ್ಮನಿಗೆ ಏರೇರು ಏರೇರು ನೆರುಂದು ಏರೇರು ಪಾಪ. ಎಡ್ಡೆ ಬೇಲೆ ಬ್ಯೂಟಿ. ಬ್ಯೂಟಿಷಿಯನ್ ಬ್ಯೂಟಿಷಿಯನ್ ಅತ್ತು ಕೊರ್ಪುಡು ಹಾಕೊಂಡು ಮದ್ಮಾನ್ ಮಾಡ್ಕೊಂಡು ಅಡಕ್ಬೋದು. ನಾನೇ ಬರೀ ಎರಡು ಜೋಕ್ಲ ತಾಪಣದು. ಯಬ್ಬಾ. ಬಿದಾಡ್ ಬಾರ ಎಂಕ ಆಪುಜಿ ಈ ಜೋಕುಲು ಬುಡ್ಪುಜಯ. ಒಂಜಿ ಬರುವೆ ಉಲ್ಟಾ ಅಂದತ. ಉಂಟು ಎಂಚ ಮಾಡಿ. ಈ ದುಂಬ. ಒಂದು ನಿನ್ನ ಆಂಡಾಗ ಒಂಜಿ ವರ್ಷ ಬರಲಟ್ಟು. ನನ್ನ ಒಂಜಿ 2 ವರ್ಷ ಉಲ್ಲೆ. ಓಕೆ ಇರ್ತಿ ಮಾರ್ನೆಲೆಕ್ಕ ದಿನ. ಯಾನ್ ಮೂಲೆ ಇಪ್ಪೆದು. ಒಂಜಿ ಸಮಯ ಜನ. ಯಾನ್ ಮೂಲೆ ಕುಲ್ಲು. ದುಮ್ಮನಕ ಬರ್ಲಾಟೆ. ಬೊಕ್ಕ ಚೇಂಜ್ ಆಪುಂಡು ಅಪ್ಪ, ನಿನ್ನ ಲೈಫ್ಲ ಚೇಂಜ್ ಆಪುಂಡು ಅಂತ ಏರ್ನ ಲೈಫ್ ಚೇಂಜ್ ಆಪುಂಡು. ನಮ್ಮ ಲೈಫ್ ನಿಜ ಜಾಲಿ ಇತ್ತೆ ನಮ್ಮ ಲೈಫ್. ಇತ್ತೆ ಮಾತ್ರ ನಮ್ಮ ನಮಕ್. ನಮ್ಮ ಮಾತಿಗೆ. ಎಂಕ್ಲ ಎಂಕ್ಲ ಮಾತಿಗೆ ಎರಡೇ ಜನ. ಗೈಸ್, ನಾನು ಜನ ನೀನು ಎಲ್ಲೋ ಕೇಳಿ ಮುಟ್ಟ ಆಗ್ತದೆ. ಯಾ ನಾನಿ ಇಂದು ಮೇಕಪ್ ಆರ್ಟಿಸ್ಟ್ ಅದ ಮಾತೆರೆಲ್ಲ ಮೇಕಪ್ ಮನ್ಪೆ ಬಂತೆ ಎಲ್ಲೋ ಕೇಳ್ದ. ಅಕ್ಲೆನ್ ಸ್ಟೈಲ್ ಪ್ರೇಮ ಅನ್ಪುಂಡು ಗೊತ್ತಾಂಡ. ನಮ್ಮ ಜಪ್ಪರೆ ಜನ ಜನ. ಅಂದು ನನ್ ಬೇರೆ ಬೊಕ ಲಕ್ಕಲೆ. ದೂರ ಚಡ್ಡಿ ನಿನ್ನ ವಾಸ್ತು ಪೂಜೆ 10 ಗಂಟೆ ಮುಖ್ಯ ಮಾರ್ಲು ಕಟ್ಟು ಕಟ್ಟು ಕಟ್ಟು. ನಾನು ಒಂದೇ ದಿನ ಪುಣ್ಯ ಅಲ್ಲ ಎಕ್ಸಾಮ್ ಆಯಿ ಬೆಟ್ಟಿಗೆ ಎಂಕ್ಲ ಶಾಪಿಂಗ್. ಮರ್ಲ ಹತ್ತು ಆಗ್ಲಿ ಚೈತ್ರ ನಗ್ಲ ಹತ್ತು ಮಾರ್ಲು ಕಟ್ಟು ಕಟ್ಟು ಒಡೆ ಜಪ್ಪು. ಎಂಕುಲ್ನ ಇಲ್ಲೇ ಗ್ಯಾಂಗ್ ಉಂಡು, ಪೊನ್ನುಲೆ ಮಾತ್ರ, ಆನುಲು ಇಜ್ಜೆ. ನಮ್ಮ ಆನು ಕಮ್ಮಿ. ಆನುಲು ಇಜ್ಜೇರು. ಒರಿ ಇಲ್ಲೇ. ಒರಿ ಇಲ್ಲೇ ಇಲ್ಲಿ ವಾಯೆ. ಬೊಕ್ಕ ಎಂಕ್ಲೆ ಪೊನ್ನುಲೆ ಮರ್ಲ್ ಕಟ್ಟುನು. ಪೊನ್ನುಲೆ ಮರ್ಲಡ್. ಅವೇ ಎಡ್ಡೆ. ಇಜ್ಜಿನಲೆ ಪೊನ್ನುಲೆ ಇಪ್ಪು ನಮ್ಮ ಇಟ್ಟು. ಆ ಹೇರ್ ಸ್ಟೈಲ್ ನನ್ನ ಮೇಕಪ್. Thank you. Yeah makeup ಮನ್ಪೇಲೆ. ಮೇಕಪ್ ಅಂದ್ರೆ ತೆಳ್ತದೆ ಕುಳ್ಳು ನಾವು ನೋಡ್ತಿ. ಎನ್ನ ಅಂಗಿ ಪಾರ್ದು ತೂವಡತ್ತೆ ಮಾಡಿದೆ ಸಾ ಶೇ ಹೂ ಪಾಡ್ ನೀನು ದೆಪ್ಪಚ ಬರೋ ತೂಕ ಪಾರ್ದು ಬಟ್ಟೆ ಹಿಂಗೆ ಕರ್ಮನಿಗೆ ಇನ್ನು ಗೈಸ್ ತುಲೆ ದೊಂಬು ಮುಸ್ಕಾಡು ನೋಡಿ ಗೈಸ್ ಪಿದಡಿ ಇತ್ತೆ ಗೆಟಪ್ ಚೇಂಜ್ ಮಾಡಿ ಬೆಚ್ಚ ಅಂಗಿ ಪಾರ್ದ ಮಲ್ಲ ಮಲ್ಲ. ಒನಸು ನಂದಿಲ್ಲ ಅಲ್ಪಲ್ಲ ಗಲಾಟೆ ಅಲ್ಲ ದಾದ ಗಲಾಟೆ ಅನ್ಕೊಂಡು ನೀರ್ ಕಾಣೆ. ಫುಲ್ ಜನ. ನೀರಿಲ್ಲ ಅಲ್ದೆ ಬಾಟ್ಲಿ ಬದಾರು ಐಸ್ ಕ್ರೀಮ್ ತೆತ್ಕೋರೊಂದಿಲ್ಲೇರೋ ಅನಸಾದು ನೇ ಇನಿ ರಕ್ಷಕನ ಐಸ್ ಕ್ರೀಮ್ ಎಂಚ ಏ ತೂಲಿ ಕರೆಕ್ಟ್ ಫೋಕಸ್ ಅನ್ಬುಕ್ಕೆ. కొంచెం ಮೂಜಿ ವರ್ಷದ ಬೊಕ್ಕ ಒಂಜಿ ಐಸ್ ಕ್ರೀಮ್ ತಿಪ್ಪು. ಏಪಲ ಈರೆ ತೆತ್ಕೊರ್ಪುನದ ಪಾಪ. ಎನ್ನ ಮರ್ಮಲ ತೆತ್ಕೊರ್ನ ಯಾನ್ ಇಜ್ಜಿನ್ ಮನ್ರೆ. ಅಂದು. ಅಂಚ ಅಲೆಗ್ ಒಂಜಿ ನಾನೊಂಜಿ ಪೊಣ್ಣು ಮಲ್ಲ ಬಾಲೆ ತನ್ನಿ. ದೇರ್ ಪೊಣ್ಣು ಬಾಲೆ ಕೊರ ನಾನೊಂಜಿ. ಅತ್ತೆ ಮಲ್ಲ ಐಸ್ ಕ್ರೀಮ್ ತೆತ್ತೊನ್ನೆ. ಮಲ್ಲ ಮಲ್ಲ ಐಸ್ ಕ್ರೀಮ್ 120. ತುಮನ್ ಬಾಪುನ ಅಂಚಿನ ಐಸ್ ಕ್ರೀಮ್ ದಾಲ ಎತ್ತನೆ ಕೊರ್ಲಿ ಏ ತುಮನ್ ತೂಲಗೆ. 5 ರೂಪಾಯಿ ತಸ್ತಲಿ 5 ರೂಪಾಯಿ ಉಂಟು ಚಿಂಟು. ನಿನ್ನಲ್ಲ ಕಡೆ ಐಸ್ ಕ್ರೀಮ್ ಎಂಕ್ಲೆಗ್. ಜಾಲಿ ತಿನ್ಪು. ಏ, ಗಡ್ಬಡವು. ಎಂಕ್ಲ ಅವ್ಯಾವ್ ಎಂಕ್ಲ ಅವ್ಯಾವ್ ಅವ್ಯಾವ್. ಎಣ್ಣೆ ರೂಪಾಯಿ. ರೂಪಾಲಿ ನಾಯಿಗ್ ಬೋಡು ರಾಯ್ರೆ ಮಲ್ಲಂಗಡಿ ಬೋಡು. ಅಪ್ಪ ಏರ್ಲ ಕೇನ್ನಾಗ ಒಂಜಿ ಇಜ್ಜಿ ಬಂಡೆ ಶಿವರಾತ್ರಿ ನಮ್ಮ ದಾನ ದಾನ ಧರ್ಮ ದಾನ ಧರ್ಮ ಮಲ್ಪೊಡಿ ಅಪ್ಪ. ಅಂದೆ ಬೊಕ್ಕ ಬಾಕಿದ ಮಲ್ಲಿಗೆ ದುಡ್ಡು ಕೊಡ್ತೀನಿ. ಇತ್ತೆ ರಕ್ಷಾ ಮೇಡಮ್ ಎಂಕ್ಲೆಗ್ ಈತ ಒಂಜಿ ಐಸ್ ಕ್ರೀಮ್ ತೆತ್ಕೊರ್ನ. ಕಂಡರ ಅರ್ಪೈನಿ ರಕ್ಷಕ ಎಂಚ ಫೀಲ? ಆತೇನ್ಯಾ ಯಾರೊಂಜಿ 500 ರೂಪಾಯಿ ಗಾಡಿ ನಾನು ಎಂಕ್ ನಾಚಿಗೆ ಅప్పుడు 240. ಆರು ಐದು ನೋಟೆ ಕೊರ್ಪೇರೋದ. 240 ಎಂಕ್ ನಾವು ಎಂಕ್ ರಡ್ಡು ಜನ ತಿನ್ನಾಗ ಆತೆ ಅಪ್ಪು. ರಡ್ಡು ಜನ ಏರು ಓಲ ತಿಂತೇರು. ಯಾಲ ರಕ್ಷಾ. ಬೂರಿ ಏರು. ಯಾಲ ರಕ್ಷಾ. ಇರಗಿಚ್ಚ ಐಸ್ ಕ್ರೀಮ್ ಪೋಲೆ. ಹೆಜ್ಜೆ ಬದುಕು. ಛ, ನು, ದಾದ ಮಸ್ತ್ thank you ಚಮಚ ಬರ್ಲಿ. ತಿನ್ನದಾಕ. ತಿಂದ ಕರವ. ಹೆಚ್ಚಿನ ಅಲ್ಪ ಅಡಿಗೆ ದಾರಿ ಹೋಗ್ಬಿಡ నువ్వు పడవట్రా అప్పుడు ఒక ముగ్గు. ಎಂಕಂಜಿ ರಡ್ ರಡ್ ಚಮಚ ತಿನ್ಪುನಿ. ಏ ಕಾರ್ನೆಟ್ ಚಮಚ. ಅವಳು ಸಾಂಬಾರ್ ಬಾಡ್ನಗೊಂಡ. ಕಾರ್ನೆಟ್ ಚಮಚ ನೇ ಎದುರುಡು ತಿನ್ನೋಡು ನೇ ಇಡಲಿ ಸ್ಟೇಜ್ ಇಡ್ಕೊಳ ಸ್ಟೇಜ್ ಇಡ್ಕೊಳ ತಿನ್ನೋಡಿಗೆ ಆ ನೈಸ್. ಅತನ ಮಾತೆಲ್ಲ ಬರ್ಪೇರ. ಏರ್ನ ಅಂದ ಹೇ ಪ್ರಭು ಹೇ ಹರಿ ರಾಮಕೃಷ್ಣ ಚಮಚ ತಿನ್ಪುನಿ ಕಾರ್ನೆಟ್ ಎಂಚಂಡ ಐಸ್ ಕ್ರೀಮ್. ಕಾರ್ನೆಟ್. ಅಯ್ಯೋ ಮಾರಾಯ ನಿನ್ನನೆ. ಅಯ್ಯೋ ಅಯ್ಯೋ, ಎಂಚುಂಡು ಐಸ್ ಕ್ರೀಮ್? ಗೈಸ್, ಎಂಕ ಟೆಂಪಲ್ ಪೋದು ಬತ್ತಾನೆ ನನ್ನ ಬಯ್ಯ ಪಾರಂಡು. ಇತ್ತೆ ನಾನು 2 ಗಂಟೆ, 3 ಗಂಟೆ ಅಂಡೆ, 4 ಗಂಟೆ ಪೇರ್ಕೊಂಡು ನೋಡೆ. ಅಂಚ ದಾದ ಪಂಡ ಕಂಡೇರೆ ಬರ್ಪೇರಿಗೆ ಎಂಕ ನಲ್ಪ ದಾದ ಅನ್ಕೊಂಡು ನಾಯಿಲೆ ಇಜ್ಜಿ ಮಾರೆ. ನೀನು ಆಮೇಲೆ ಎಚ್ಚರಿಕೆ ಆಗ್ಬಿಡಿ. ತೂಲಗೆ ಎಂಕಲ್ ದಾದ ಅನ್ಕೊಂಡು ಎಂಕಲ್ ಆಯ್ಕೆ ಮುಳ್ಳು ಪ್ರಭಾರದಿಕ್ಕ ಬರಡಿರಿ. ಬಂದಾಗ ಉರ್ಲದಿಯೋಡು ಉರ್ಲದಿ ಕಟ್ ವಾರ್ದ ಹಾಕೊಡು. ಮೂಡಿನದ ಹದಿನೇಳು ವೈದ್ಯರು ಲೈಟ್ ವಾಡಾಗ ವಾಲ್ತದ ಓದಿರ. ಆತೆ ಧೈರ್ಯ. ಎಂಚಿನ ಆಕ್ಷನ್. 6 ಬಚ್ಚರು ಇಂಚೆ ಲೈಟ್ ಮಾಡೋದು. ನಮ್ಮಿರ್ ಜೋರಿಲ್ಲ, ಕೋಪ ಬಚ್ಚ ಇಂಕೇನೆ ನಾಯಿ. ಅದು ಮಂಡಿದೆ ಇರ್ತಿತ್ತು. ಪಂಡದ ಬರ್ಪು ನಕಲಿ ಎತ್ತು ಮಾಡ್ಲ ಕಲ್ವೇರು. Bye. Temple by the night. ತುಳಿ ಅವಳು ಉಂಡೇರು ಬೀರ ಮುಳ್ಳೊಂದು ಚರ್ಮುರಿ ಅವಳೊಂದು ಚರ್ಮುರಿ ಎಟ್ಟೆಂಡದ. 80 ಜನ ನಿಂತಿಯಲ್ಲ. ಒಂದು ಐಸ್ ಕ್ರೀಮ್ ಒಂದು ಚಿಂಟಿ. ಹಾಯ್, ಮಿಂಟಿಗಿಲ್ಲ ಬೋಡ ಮಿಂಟಿಗೆ. ಹಾಲು ಬಾರ ತಿಂತುಲಗೆ. ಚಮಚ ಆ ಮುಚ್ಚಿದೆ ಫೋನ್. ಓಡ್ಸು ಪುಚ್ಚೆ ಚೂರು ನಾ ನೆಟ್ಟು ನಾಕುನ. ಇರೆಗೊಂದು ಪುಚ್ಚಿಲೆ ವಾರ್ಜಿನ ಸಮಾಧಾನ. ತಿಂಪ ಚೂರು.